ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ ಸುರ್ನೋಳಿ ದೋಸೆ ಇಂಚ ಮನ್ಪುನು ತೂಕ ಮೂಲು ಒಂಜಿ ರಡ್ಡು ಲೋಟದಾತೇನು ಬೊಲನ್ ತೆರೆದು ತಂದೆ ಐಕೆ ಒಂಜರೆ ಚಮಚದಾತು ಮೆತ್ತೆ ಒಂಜಿ ಬೌಲು ಬಜಿಲು ಬೊಕ್ಕೊಂಚೂರು ತಾರಾಯಿ ಬೊಕ್ಕ ಚೀಪೆ ಬೋಡ್ತಿನಾತು ಬೆಲ್ಲ ಅಂಡ ಈ ಅರಿನು ರೇಷನ್ ಅರಿನ ಒಂಜಿ ಆಜಿ ಗಂಟೆ ಶೋಕುನ್ ಬೊದುಲ್ಪದು ದೆಕ್ಕದು ಕನದೆ ಇತ್ತೆ ಬೆಲ್ಲ ತಾರಾಯಿ ಮೆತ್ತೆ ಉಪ್ಪು ಬಜಿಲು ಪೂರ ಒಟ್ಟಿಗೆ ಪಾಡ್ದು ನೇನು ನಮ್ಮ ಉರ್ದುದ ದೋಸೆದ ಅದಕ್ಕೂ ಕಡೆಯುಡು ಏರಂಡಲ ಗೀತಾ ಕಿಚನ್ ಚಾನಲ್ನು ಹೊಸತು ತೂಪರ್ನಾಂಡ ಈ ಚಾನಲ್ನು ಸಬ್ಸ್ಕ್ರೈಬ್ ಅಂತಂದೆ ಬೆಲ್ ಐಕಾನ್ ಆಲ್ ಸೆಟ್ ಮಾಡ್ತಂಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಬೋದು ಇತ್ತೇನು ಪೂರ ಒಟ್ಟಿಗೆ ಮಿಕ್ಸ್ ಮಲ್ತು ಕಡೆದು ಕನದೆ ರುಚಿಗೆ ಬೋರ್ತಿನ ಉಪ್ಪು ಪಾಡ್ದು ಶೋಕ್ ಮಲ್ತು ಮಿಕ್ಸ್ ಮಲ್ಪೋಡು ಮಿಕ್ಸ್ ಮಲ್ತಿ ಬೊಕ್ಕಂದೆ ನಾನು ಓವರ್ ನೈಟ್ ಇಟ್ಟು ಬಂದ ರೆಡಿ ಆಯ್ರದಿ ಒಂದುಲ್ಲೆ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ದಾದಾಂಡಲ್ಲಿ ಒಂಚೂರು ಪ್ರಯೋಜನ ಅಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ನಮ್ಮ ಚಾನಲ್ನ ಸಪೋರ್ಟ್ ಮನ್ಪುಲೆ ಇತ್ತೆ ಮುಚ್ಚೆಲ್ಲ ಮುಚ್ಚಿತು ಓವರ್ ನೈಟ್ ಬಂದ ಬರಿಯರದಿ ಒಂದುಲ್ಲೆ ಇಂದು ನೆಕ್ಸ್ಟ್ ಡೇ ನಾನು ಒಂಜಿ 7 ಗಂಟೆಗೆ ನಿಕ್ಲೆಗೆ ದೆತ್ತು ತೋಜ ಒಂದಿಲ್ಲ ಬಂದ ಏತು ಶೋಕ್ ಬೈದನಂದು ಈ ರೀತಿ ನಮಕ್ ದೋಸೆಗೆ ಸುರ್ನೋಳಿ ದೋಸೆ ಬೋಡ್ತಿನ ಇಟ್ಟು ರೆಡಿ ಆಂಡು ನಿಟ್ಟು ಮೆತ್ತೆ ಆವಡು ಅತ್ತು ಬೆಲ್ಲ ತಾರಾಯಿ ಇಂದು ಪೂರ ಆರೋಗ್ಯಕ್ಕೆ ಬೋಡ್ತಿನ ಉಪಯುಕ್ತವಾಯಿನಂಚಿನ ವಸ್ತುಲು ಅಂಚಾದೊಂದು ಆರೋಗ್ಯಕ್ಕೆ ಬೋಡ್ತಿನಂಚಿನ ರೆಸಿಪಿ ದೋಸೆ ಇತ್ತೇನು ಕರ್ಪದ ಕಾವಲ್ದಿ ತೊಂದೆ ನಾನ್ ಸ್ಟಿಕ್ನ ನಿಕ್ಲು ಈತಿ ಎಣ್ಣೆ ಪಾಡೋಡು ಇಜ್ಜಿ ನಮ್ಮ ನಾನ್ ಸ್ಟಿಕ್ ಯೂಸ್ ಮನ್ಪುಜ ಐಕೆ ಕರ್ಪದ ಕಾವಲಿಡು ನಾನು ದೋಸೆಯನ್ನು ಪಾಡೊಂದುಲ್ಲೆ ಇಂದು ಕ್ರಿಸ್ಪಿನೆಸ್ ಆದ ಬರ್ಪುಜಿ ನಮ್ಮ ಮೆತ್ತೆ ಬಜ್ಜಿಲು ಪಾಡ್ದಿನೆಟ್ಟಾದ್ರ ದೋಸೆ ಮಾತ್ರ ಸಾಫ್ಟ್ ಆದ ಉಪ್ಪುಂಡು ನೆತ್ತೊಟ್ಟಿಗೆ ಒಂಚೂರು ಕೊಜ್ಜಪ್ಪ ಇತ್ತಂಡೆ ಯಾವುದು ಯಾಪಣ್ಣ ನಮ್ಮ ಚಟ್ನಿ ದಾಲ ಬೋಡೊಂದು ಇಜ್ಜಿ ಒಕ್ಕ ಜೋಕ್ಲಿಗೆ ಟಿಫಿನ್ ಬಾಕ್ಸ್ಗಳ ಕಟ್ಟದ ಕೊರಳಿ ಬೆಲ್ಲ ಪೂರ ಪಾಡ್ದಿನೆಟ್ಟ ಹತ್ರ ಚೀಪೆಪ್ಪುಂಡು ಒಕ್ಕ ಬಂದ ಬೈಯೇತ್ ಮುಟ್ಟದಿ ಎರಡಲ್ಲ ಪುಲಿ ಬರ್ಪುಜಿದೆ ಯಾಪಣ್ಣ ನಮ್ಮ ದಾಲ ನೆಕ್ ಉರ್ದು ಪಾಡ್ದು ಜೈಕ್ಕೋಸ್ಕರ ಈಗ ಇಡಿಯೋಡು ತೋಂದುಲ್ಲ ಯಾನು ಏತು ಶೋಕು ದೋಸೆಯನ್ನು ಕರ್ಪದ ಕಾವಲಿ ಲಕ್ಕ ಒಂದುಲ್ಲೆ ಅಂತೇಳಿ ಯಾನೊಂಚೂರು ಬೆಲ್ಲ ಕಮ್ಮಿ ಪಾಡಿದೆ ನಿಕ್ಲು ಚೀಪೆ ಇಷ್ಟಪಡ್ಪುನಕ್ಲಿಗೆ ತಡ ಒಂಚೂರು ಬೆಲ್ಲ ಜಾಸ್ತಿ ಪಾಡು ನೋಲಿ ತುಯ್ಯರತ್ತೆ ಏತು ಈಸಿ ಮೆಥಡ್ ಏನು ಸುಣ್ಣೋಳಿ ದೋಸೆ ಮಂತೆ ಅಂದು ಇಂಚೇನೆ ಮಾತ ದೋಸೆ ಎಲ್ಲ ಪಾಡೊಂದುಲ್ಲೆ ಈ ವಿಡಿಯೋನು ನಿಕ್ಲು ತುಯ್ನೆಕ್ ನಿಕ್ಲಿಗೆ ಮಸ್ತ್ ಧನ್ಯವಾದಲು. ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪೆರ ಮಾತ್ರ ಮದ ಪುಚ್ಚಿ.